ಗೊಬ್ಬಲು ಒತ್ತಡದಾಂತಿನಂಚ ಮಲ್ತದ ಮನಸ್ಸಿಗೆ ಉಲ್ಲಾಸ ಕೊರ್ಪುಣೊಂದು ಕುಡ್ಲ ವೃತ್ತದ ಮುಖ್ಯ ಕಾಡು ಸಂರಕ್ಷಣಾಧಿಕಾರಿ ಪ್ರಕಾಶ್ ಎಸ್ ನೆಟಾಲ್ಕರ್ ಪಂತಿರ ಕುಡ್ಲ ಕಮಿಷನರೇಟ್ದ ವರ್ಷದ ಗುಬ್ಬದ ಕುಟೋಡು ಮಲ್ಲವಿನ್ನರಾದ ಆರು ಪಾತಿರಿಯರು ಕುಡ್ಲ ಕಮಿಷನರೇಟ್ದ ವರ್ಷದ ಗೊಬ್ಬದ ಕುಟ್ಟ ಸೋಮವಾರ ಕುಡ್ಲದ ಪೊಲೀಸ್ ಕವಾಯತ್ ಮೈದಾನೋಡ್ ನಡೆತಂಡು ಕುಡ್ಲ ವೃತ್ತದ ಮುಖ್ಯ ಕಾಡು ಸಂರಕ್ಷಣಾಧಿಕಾರಿ ಪ್ರಕಾಶ್ ಎಸ್ ನೆಟಾಲ್ಕರ್ ಮಲ್ಲವಿನರಾದ ಪಾಲ್ದಿತ್ತೊಂದು ಪಾತಿರ್ದು ಗೊಬ್ಬುಲು ಶರೀರಗೂ ಒತ್ತಡದಾಂತಿನಂಚ ಮಲ್ತದ ಮನಸ್ಸಿಗೆ ಉಲ್ಲಾಸ ಕೊರ್ಪುಣೊಂದು ಪಂಡಿನ ಆರು ಪಂತುಡು ಪಾಲ್ದಿತ್ತೊನ್ನಕ್ಲೆಗ್ ಎಟಿಪ್ ಬೇಕಿಯರು. Your 3 days of sports will make you tension free from your daily routine and you all will compete with each other and reach the national and international levels in the days to come. I thank the organizers for inviting me on this occasion. ಪಡ್ಡೈ ವಲಯದ ಐಜಿ ಅರುಣ್ ಚಕ್ರವರ್ತಿ, ಜಿಲ್ಲಾ ಎಸ್ಪಿ ಡಾಕ್ಟರ್ ರವಿ ಕಾಂತೇಗೌಡ, ಕುಡ್ಲಾ ಪೊಲೀಸ್ ಕಮಿಷನರ್ ಆರ್ ಸುರೇಶ್ ಪಾಲ್ಗೊಂಡಿರು. ಸಭಾ ಕಾರ್ಯಕ್ರಮದ ಗೊಬ್ಬದ ಕೊಟ್ಟಗೂ ಚಾಲನೆ ಕೊರಿಯರು.